ಮಾತೆರೆಗಳ ಸೊಲ್ಮೆಲು ಬಾರಿ ವಿಶೇಷವಾದ ಅಪ್ಪೆ ಸಂಸ್ಕೃತಿಯಲ್ಲೆಲ್ಲ ನಮ್ಮ ತುಳುವಪ್ಪೆ ನಮ್ಮ ಅಪ್ಪೆ ಪೆದ್ದಿ ಅಪ್ಪೆ ಅಂತ ನಂಗೆ ದೇಶದಪ್ಪೆ ನಂಗೆ ಭಾರಿ ಪ್ರಾಮುಖ್ಯ. ದೇಶದ ಸಂವಿಧಾನದ ಕೋಡಿಯಾಗಿ ನಮ್ಮ ಮಾತೆರಲ್ಲ. ಸಂವಿಧಾನದ 7 ಭಾಗದ ಹತ್ರ ನಮ್ಗೆ ಮೀರಿಯರ ಬರೀ ಚ್ಯುತಿ ಮಾಡ್ಕೊಂಡ ದೇಶದ್ರೋಹಿ ಇಲ್ಲ ಅಂಚಾನ ಇಡೀ ದೇಶಗೆ ಒಂದೇ ಬಾವುಟ ಒಂದೇ ಸಂವಿಧಾನ ಇಂಚಿತ್ತಿನ ಕೂಡ ಸಂವಿಧಾನಾತ್ಮಕವಾಗಿ ಇಂಚಿತ್ತಿನ ವ್ಯವಸ್ಥೆ ಆಂಡ ಆ ಸಂವಿಧಾನನೇ ದಾದ ಮಾಡ್ಕೊಂಡಿಗೆ ಅಂದಾಗ ಈ ದೇಶದ ಮೂಲೆ ಏತ ಭಾಷೆలుಲ್ಲನ ಏತ ಸಂಸ್ಕೃತಿలుಲ್ಲನ ಒಂದನ್ನು ಒರಿಪಾವನವು ಬುಳೆಪಾವನವು ಅವು ನಮ್ಮ ಕರ್ತವ್ಯ ಅಂತ ಸಂವಿಧಾನ ಬಂತು. ಇದು ಬರಣೆ ಒಂತೆಂತ ಆಳಾದ ಹೋದಾಗ ಮಸ್ತ್ ಎಂತ ವಿಚಾರಗಳು ತೆರೆದು ಬರ್ತದೆ. ಒಳ್ಳೆ ಕಾರಣಕ್ಕೂ ನಮ್ಮ ಭಾಷೆ ಆ ಪ್ರಾದೇಶಿಕ ಭಾಷೆಗೆ ಮಾನ್ಯತೆ ಕೊರಡುವುದೇ ಸಂವಿಧಾನಗಳು ಉಂಟು. ಅವು ರಾಜಭಾಷೆ ಆಯಿನದಾವರ ಬಾಕಿ ಭಾಷೆಯನ್ನು ಪೋಷಣೆ ಮಾಡೋದು ಕರ್ತವ್ಯ ಅನ್ನೋದು ಇಂಚ ಇಪ್ಪನಾಗ ಒಂದು ಪೋತಿನ ಸರಕಾರದ ಪೋತುಂಡು ಬಾಕಿ ದಕ್ಕಡ ಪೋತುಂಡು ಬಂದ ನಮರ್ದು ನಮ್ಮ ಒಂದು ಕಡೆಬಂದ ಪಣಪನ ಫಸ್ಟ್ಗೆ ನಮ್ಮ ಶುರುಕಾದ ನಮ್ಮ ಆಲೋಚನೆ ಮಾಡ್ತಾರೆ. ಪ್ರಸ್ತುತ ಯುವ ಪೀಳಿಗೆ ನೇರ ವಿಮುಖರಾಗ್ತಾರೆ, ಆಂಗ್ಲ ಮಾಧ್ಯಮದ ಬಗ್ಗೆ ಆಸಕ್ತರಾಗ್ತಾರೆ, ಬೇತೆ ಬೇತೆ ಸಂಸ್ಕೃತಿಯ ಬಗ್ಗೆ ತನ್ನನ್ನು ತೊಡಗಿಸಿಕೊಳ್ಳಿ ವಿಶ್ವ ಸಂಸ್ಥೆ ಪಂಟು ತುಳು ನಾಶಾದಿನಂಚಿತ್ತಿನ ಭಾಷೆಯ ಪಂಪನ ಪಟ್ಟಿನ ಸೇರ್ಸದಲ್ಲಿ ಆ ಪೊರ್ತುಡು ನಮ್ಮ ಮಾತ ತುಳುವೇರು ಒಟ್ಟಾದ ತುಳುನಾಡದ ಮಸ್ತ್ ಸಾಧಕರೇಟ್ ಪರಮ ಪೂಜ್ಯ ವೀರೇಂದ್ರ ಹೆಗ್ಡೆ ಸೈಕ್ಯವಾದ ಇದನ್ನು ಕೂಡ ಒಟ್ಟುದು ಲೆಕ್ಕವನಂಚ ತುಳುವೇರಿನ ಒಟ್ಟುದು ಲೆಕ್ಕವನಂಚಿತ್ತರ ಕೆಲಸ ಮರ್ತಿನವಲ್ಲ ಏರು ಸಮಾಜದ ದೂರ ಉಂಟುವೇರು ಅತ್ತಂಡ ತುಳು ಭಾಷೆಗೆ ಇನ್ನದ ಸಂಸ್ಕೃತಿಗೆ ಅಕ್ಕಲೆ ಮಾರಕಾಪೇರು ಬಂಡ ಒಂದು ರೀತಿಯ ದೂರ ಉಂಡ ಮಾರಕಾಪನ ಸ್ಥಿತಿಯಿಂದ ಬಡ್ಕೊಂಡಂಚಿತ್ತೇನ ಆ ಯುವ ಪೀಳಿಗೆ ಇನೇ ಕಷ್ಟ ಆಯಿನವೇನು ಇನಿ ಕೈಟಿ ಮಾತ ವಿದ್ವಾಂಸರಂಡ ಎಂಕ ಮಸ್ತ್ ಜನ ಪಡ್ಪಿನ ಗೆಂಡೆ ಕಥಲ್ಸರ ತುಳು ಲಿಖಿತ ಬಗ್ಗೆ ಆತ ಗಮನ ಬರ್ಪಿನ ಬೊಡ್ಚಿ ಗಮನ ಕೊರಿಯರ್ನಂಡ ಈತನೇಟ ತುಳು ಕನ್ನಡ ಲಿಖಿತ ನಮ್ಮ ತುಳು ಭಾಷೆಯನ್ನು ಬರೆತ ಅದನ್ನು ಕೂಡ ಕೊರಡ ಬನ್ನ ಅಪ್ಪನ ಬಂದಾಗ ಆಯ್ತ ಉಳೈ ದಾದ ಇಪ್ಪು ನಂಗೆ ಕಿತ್ತೆ ಅರ್ಥ ದಾಯ್ಕೆಂಡ ತುಳು ಲಿಪಿನ ಭಂಗ ಅಪ್ಪ ಮಾಡೋದು ಬಾಕಿ ಲಿಪಿಟ್ ಕೊನೆಯಂಡ ಸಂಸ್ಕೃತನ ನಮ್ಮ ಎಂಚ ದೇವನಾಗರಿ ಲಿಪಿಟ್ ಬರೆಯಂತ ಅವರ ಸಂಸ್ಕೃತ ಬಗ್ಗೆ ಲಿಪಿದ ಅಂತ ಕೊಂಡ ಇಂಗ್ಲಿಷಿನ ಬೇತೆ ಲಿಪಿಟ್ ಬರೆದು ಇಂಗ್ಲಿಷ್ ಬಗ್ಗೆ ಲಿಪಿದ ಅಂತ ಕೊಂಡ ನಮ್ಮ ಲಿಪಿ ಇತ್ತಿನ ಭಾಷೆ ಸರ್ವನಾಶ ಆಯಲೆ ಕಾಲ ಹೆಚ್ಚ ಪಡ್ತಿದ್ವಿ. ಆ ಸರ್ವನಾಶ ಆಪ್ಪಿನಂಚಿತ್ತಿನ ಆ ತುಳು ಲಿಪಿನ ತುಳು ಭಾಷೆನಿಂಚ ಬಾಕಿದ ಲೆಕ್ಕ ಆ ತುಳು ಲಿಪಿನ ಇನ್ನು ಜಾಗೃತ ಅವಸ್ಥೆಗೆ ಕಾಣುತ್ತದೆ. ಒಂದು ಎಂಕಲ್ನ ಅಪ್ಪೆನ ಸೇವೆ ಅಪ್ಪೆನ ಬೇಲೆ ನೆಟ್ಟು ಜಾತಿ ಇಜ್ಜಿ ಮತ ಇಜ್ಜಿ ಭೇದ ಇಜ್ಜಿ ರಾಜಕೀಯ ಇಜ್ಜಿ ಮಾಡೋದು ಜವಣರ ಒಟ್ಟಾತರ್ತದೆ. ಐಕ್ಯಬೋಡಾದ ಬೆಂಗಳೂರು ತುಳುವಾಸ್ ಕೌನ್ಸಿಲ್ ಅಂಚಿನ ಜೈ ತುಳುನಾಡು ಸಂಘಟನೆದ ನಿಖಿಲೆಗ ಮಾತಿರಲಿಲ್ಲ ತುಳು ಅಕಾಡೆಮಿದ ಮಲ್ಲ ಇಂಕಲು ಸೊನ್ಮೆನ ಸಂದೇಹ ಯಾಕಂದ್ರೆ ಉದಯನ ಬುಳೆಪಾಲೆ ನಿಖಲ ಮನಸ್ಸಿನಲ್ಲಿ ಬೇರೆ ಇತ್ತು ನಂಗೆ ಮಸ್ತ್ ಜನ ಬಂಡೇರು ನೇರು ದುಂಬುದ ಅಕಾಡೆಮಿ ಎಂಕಲು ಮತ್ತು ಕೇಂದ್ರ ಎಂಕ್ಲೆಗೆ ಸಹಕಾರ ಕಿಕ್ಕದಿಚ್ಚಿ ಎಂಕ್ಲೆ ವಾರೀತಿದ ಆತಜಿ ಪಡ್ಬನ ನಿಖಲ ಅವನ ತಪ್ಪಿಯನ್ನು ಹೆಚ್ಚಿ ಯಾಕೆಂದ್ರೆ ದುಂಬುದ ಅಧ್ಯಕ್ಷರನ್ನಾಗಲಿ ಅಕ್ಲೆ ಬರೈತವಕ್ಕೆ ಆಸಕ್ತಿ ಇಜ್ಜಿಂದ ಅತ್ತೆ ಅಕ್ಲೆ ಕೆಲವೊಂದು ಕಾನೂನಾತ್ಮಕವೇನು ತೊಡಕೊಂಡು ಐಕ್ಯಪಡದಂತ ದೂರ ಹೊಂದದೇವ ಹೊರತಾದ್ರೆ ಅಕಲಂತ ವಿರೋಧಿಗಳು ಖಂಡಿತ ಆಗ್ತದೆ. ನಕ್ಕೆ ಪೂರಕವಾದ ಸಹಕಾರ ಕೊಡ್ತದೆ ಜವನ ತತ್ತಲ್ಲ ಅವನ ತಪ್ಪಿಯನ್ನು ಹೆಚ್ಚಿ ಕೆಲವೊಂದು ರೀತಿಯಲ್ಲಿ ಐಕ್ಲೆಗೆ ಅವಕಾಶ ಕೊಟ್ಟರೆ ಅಸಾಧ್ಯ ಆಗ್ತದೆ. ಪ್ರಸ್ತುತ ದಾದಕ್ಕಿಂತ ರಾಜಕೀಯವಾದ ಕೇಂದ್ರದ ಬತ್ತಿನ ಕಟ್ಟಕಡೆಗಳು ಒಂದೇ ಭಾಷೆ ಒಂದೇ ಸರ್ಕಾರ ಉಂಟು ಒಂಜಾತ ನಮ್ಮ ಸದಸ್ಯರನ್ನ ಕೊಲ್ಲ ಮಸ್ತ್ ಜನ ನೆಕ್ ಪೂರಕಾದಿಪ್ಪನ ಕೊಲೆ ಒಟ್ಟಿಗೆಲ್ಲ ನಿಖಲೆ ಖಂಡಿತ ಈ ತುಳು ಅಕಾಡೆಮಿದ ಪ್ರತಿಯೊಂದು ಸದಸ್ಯರ ನಿಖಲೆಗೆ ಪೂರಕಾದಲ್ಲೇನೆ ಅಧ್ಯಕ್ಷರ ಪೂರಕಾದಲ್ಲೇನೆ ಮೂಲ ಮಾತ್ರ ನಿಖಲೆಗೆ ನನ್ನ ಈ ಮುಖೇನ ತುಳು ಭಾಷೆಗೆ ಬೋಡಾದ ಬೆಂಪುನ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟದ ಸಂಘಟನೆಗಳ ಈ ಬೇಲದ ಬಗೆಯ ತೆರಿಪವನ ವ್ಯವಸ್ಥೆ ಈಗಲೂ ತುಳು ಅಕಾಡೆಮಿಯ ಮುಖೇನ ಮಲ್ಪುವ ನಿಖಲೆಗೆ ಆ ಮುಖೇನ ಈಗಲೂ ಮಲ್ಲಕಂತ ಸಂಘಟನೆ ತುಳು ಭಾಷೆಗೆ ಕೂಡ ಬೆನ್ನಿನ ಅಗತ್ಯ
ಸ್ವಯಂ ಸೇವೆ ಮಲ್ಪನ ಅಗತ್ಯ ಉಂಟು. ದುಂಬದ ಕಾರಣ ಕ್ರಾಂತಿಕಾರಿಯಾಗಿ ಗೊತ್ತಿಲ್ಲ. ರಾಷ್ಟ್ರ ಕಟ್ಟೋಡ ಎದು ಸಾಧಕರನ್ನಗಳು ನಾಯಕರನ್ನಗಳು ತನ್ನನ್ನು ತಾನು ಬಲಿ ಕೊಡ್ತಾರೆ. ಅಕಾಡೆಮಿಗಳು ದಾದ ತಿಕ್ಕುಡು ಅತ್ತನ ಸರ್ಕಾರದ ದಾದ ತಿಕ್ಕುಡು ಮನ್ಪನ ಬೇರೆ ಹೇಳಿದ್ರ ಅಕಾಡೆಮಿಗೆ ನಮ್ಮ ಅತ್ತನ ಸರ್ಕಾರದ ದಾದ ಸೇವೆ ಮಲ್ಪಲ್ಲಿ ಮನ್ಪನ ಭಾರಿ ಪ್ರಾಮುಖ್ಯ. ಈತ ನಮ್ಮೊಟ್ಟಿಗೆ ಮೂಡಿಗೆರೆತ ಇಡೀ ತಂಡ ಉಂಟು. ಅಕುಲು ತನ್ನ ಬದುಕನೇ ತುಳು ಭಾಷೆಗೆ ನಮ್ಮ ಘಟ್ಟ ಪ್ರದೇಶಗಳು ತೊಡಗಿ ಸೇರಬೇಕು ಹೆಮ್ಮೆ ಆಗುದು. ಅಕುಲು ತುಳು ಭಾಷೆದ ಬಗ್ಗೆ ಬೆನ್ಪಾಟಿಗೆ ಅದಮ್ಯ ಆದಂದು ಅಂಚಾದ್ರೆ ಅಕಾಡೆಮಿ ಕೊರ್ಪುನ ಅಲ್ಪ ಮೊತ್ತ ಅಂದ ಅಕುಲು ಲಕ್ಷಗಟ್ಟಲೆ ಕೋಟಿವರೆ ಮುಟ್ಟದ ಖರ್ಚಿನ ನಕಲು ಬಲ್ತಿರೋದ್ರಿಂದ ಅಕಲೆ ತುಳು ಭಾಷೆದ ಬಗ್ಗೆ ನಿರಂತರವಾಗಿ ಕ್ರಾಂತಿಕಾರಿ ಕೆಲಸ ಮಾಡ್ತಾರೆ. ಅಕಲ್ನೆಲ್ಲ ಸಹಕಾರ ಪೂರಕ ವ್ಯವಸ್ಥೆ ನಿಖಂಡ ವಿನಂತಿ ಮಲ್ಪನೈತಿ. ಇದು ಎಲ್ಲಂಜಿ ನಮ್ಮ ಊರು ಐಕಳ ಕಂಬಳ ಅವು ಭಾರಿ ಪ್ರಾಚೀನ ಕಂಬಳ. ಆ ಐಕಳ ಕಂಬಳದ ಸಂದರ್ಭಗಳು ಎಕ್ಕಳೊಂದು ವಿಶೇಷವಾದ ಅಕಾಡೆಮಿದ ಪಿದಾರ್ಥ ಹೆಂಚಿನ ಪಿದಾರ್ಥಕ್ಕಿಂತ ಅವರು ಅಕಾಡೆಮಿದ 300 ಪುಸ್ತಕ ಬರ್ಪ. ಆ 300 ಪುಸ್ತಕಗಳ ತುಳು ಭಾಷೆ ಅಧಿಕೃತ ರಾಜ್ಯ ಭಾಷೆ ಅವರು ಅವು ಎನ್ಮನೆ ಪರಿಚಯದಗೂ ಸೇರಡು ಎಲ್ಲಂಜಿ ಬರ್ಪನ ಜನಗಣಿತದ ಸಂದರ್ಭಗಳು ಯಾನು ತುಳುವೆ ಎಂದು ನಿಖಲು ಬನೋಡು ಪಣಪನಂಚಿತ್ತಿನ ಒಂಜಿ ಹೋರಾಟ ಪಂಡ ಒಂಜಿ ರೀತಿಯ ಒಂಜಿ ಚಾಲನೆ ಒಂಜಿ ಕ್ರಾಂತಿ ಅವಿನ ಪಿದಡ್ಪವನ ಕೆಲಸ ಅವ್ರು ಮಲ್ತದ ದಾಯಕಂಡ ಪ್ರಸ್ತುತ ತುಳು ಭಾಷೆಯೇ ಪಾತೆರ್ನ ಒಂಜಿ ಕಾರ್ಯಕ್ರಮ ಇತ್ತೆ ನಡಪುಂಡ ಕಂಬಳೋಡು ಮಾತ್ರ ಐಕ್ಯ ಕೊಡೋದ ನಮ್ಮ ಪ್ರಾಧಾನ್ಯತೆಗಳು ಐಕ್ಯದ ಕಾರ್ಯಕ್ರಮ ನಮ್ಮ ಮಾತ್ರ ಮೆಂಬರ್ನಕುಲ ಭಾಗ್ಯವರು ನಿಖುಲ ಸಾಧ್ಯ ಭಾಗ್ಯವರು ನಿಖುಲ್ದ ಯಾನು ವಿನಂತಿ ಮಲ್ಪುನು ಈ ಜೈತುಳುನಾಡು ಸಂಘಟನೆ ಅಂಚನೆ ಬೆಂಗಳೂರು ತುಳುವಾಸ್ ಕೌನ್ಸಿಲ್ ತಕ್ಕಲ್ಲ ವಿನಂತಿ ಮಲ್ಪನ್ನು ನಮ್ಮ ಪುಸ್ತಕದ ಮಳಿಗೆ ಮಲ್ಪುವ ಐತೊಟ್ಟಿಗೆ ಇತ್ತ ಆಂಗ್ಲ ಭಾಷೆಯನ್ನು ಬಂದ್ಕೊಂಡ ಸೆಲ್ಫಿ ಕೌಂಟರ್ ಇತ್ತದ ಅವೇನು ಮಲ್ಪನ ವ್ಯವಸ್ಥೆ ಮಲ್ಪಲ್ಲ ಆಯ್ತ ಜವಾಬ್ದಾರಿ ನಿಕ್ಲೇ ಕೊರಪ ಈ ಬಗೆಟ್ ಪ್ಯಾಂಪ್ಲೆಟ್ ಪಟ್ಟುವ ಮಾತೆರೆಗಳ ಅವೇನಿಂಚಿನ ಕರಪತ್ರಗಳನ್ನು ಪಟ್ಟುವ ವ್ಯವಸ್ಥೆ ಮಲ್ಪುವ ಅವಳು ನಿಗುಲು ಕುಳಂಜಿ ಕೆಲಸವನ್ನು ನಿಮಗೆ ಅವಕಾಶ ಉಂಟದಾದಕ್ಕಿಂತ ತುಳು ಲಿಪಿಟ್ ಪುದರ್ ಬರೆದು ಬಲೆ ನಿಖಲು ತುಳು ಲಿಪಿ ನಿಖಲ ಪುದರ್ ತುಳು ಲಿಪಿಟ್ ಬರೆದು ಕೊರಪ ಮುಂದೊಂದು ರೀತಿಯ ಕ್ರಾಂತಿ ಮಾಡ್ತಾರೆ ನಿಖಲಗಳು ವಿಶೇಷವಾದ ಕೊಂಚ ಆಸಕ್ತಿದಾಯಕವೇನ ವಿಷಯ ಯಾನು ಎನ್ನ ಸಹಿನಿಯನ್ನು ತುಳು ಲಿಪಿಟ್ ಬರೆಯುವುದಿಲ್ಲ ಮಾತ್ರೆಗಳಲ್ಲಿ ಕ್ರಾಂತಿಗೊರ ಅವಕಾಶ ಉಂಟು ಎಲ್ಲಂಜಿ ಐಕಳದ ಕಂಬಳಿಗೆ ನಿಖಲ ಮಾತೆಲ್ಲ ಅಲ್ತರದ ನಮ್ಮ ಚಾಲನೆ ಮಾಡ್ತದ ಮಾತ ಐದು ಮೂರು ಗೋಡಾಪಿನ ಸೆಲ್ಫಿ ಕೌಂಟ್ ಪಾರ್ಲರ್ ಆದಿಪ್ಪು ಮುಳ್ತ ಅವರು ನಿಖಲಿಗೆ ಬೋಟ ಮುಟ್ಟಳೆ ಅದೇ ನಿಖಲ್ ಕೊರ್ಪದ ಮುಟ್ಟಡದ ವ್ಯವಸ್ಥೆ ನುಗನಾಯರದೊಟ್ಟಿಗೆ ಸೆಲ್ಫಿ ರೆಪ್ಪನ ವ್ಯವಸ್ಥೆ ಪೂರ ಮಾಡ್ತಾರೆ ವ್ಯವಸ್ಥೆಯಲ್ಲಿ ನಮ್ಮ ಅಕಾಡೆಮಿ ಸಾಧ್ಯತೆ ಹೋಗ ನಿಖಲ್ ಸ್ವಯಂ ಸೇವಕರದ ಬೆಂಡದೆ ಈ ತುಳು ಭಾಷೆಗೆ ಕೂಡ ನಿಖಲ್ನ ಈ ಕ್ರಾಂತಿಗೆ ಪೂರಕ ಸಹಕಾರ ಕೊರ್ಲೆ ನೀರು ಕೊಡ್ತಾರೆ ಕೇಂದೊಂದು ಮಹತ ಸದಸ್ಯರನ್ನ ಕಲ್ಯಾಣ ಪಂಪ ನಿಮಿತ್ತ ದಿನ ಯಾನ ಒವೇ ರೀತಿಯ ಪೂರ್ವ ಸೂಚನೆಗಳಿಗೆ ಕೊಡ್ತೀವಿ ದಾಯಕೆಂಡ ಎಡ್ಡೆ ಕೆಲಸ ಮಲ್ಪುನಗ ಸಂಸ್ಕೃತಕ್ಕೆ ಪಾತ್ರ ಶುಭಸ್ಯ ಶೀಘ್ರಂ ಅಶುಭಸ್ಯ ಕಾಲಹರಣ ನೆಗಲು ಬನ್ನಗ ಎಡ್ಡೆ ಕೆಲಸ ಮಲ್ತೊಂದುಳ್ಳೇದು ಜವಣೇರ ಬಡದ ನಮ್ಮ ದೂರದೀಪಿನತ್ತೆ ನಮ್ಮ ದೇಶದ ಅಸ್ಮಿತೆ ಜವಣೆ ಇನ್ನು ವಿವೇಕಾನಂದರ ಪಂತಿಲ್ಲವೇ ನಮ್ಮ ನರೇಂದ್ರ ಮೋದಿ ಬಂತಿಲ್ಲವೇ ಆನೆ ಶಿವಾಜಿ ಬಂತಿಲ್ಲವೇ ಇನ್ನು ಯುವಕಿಯರು ಏಸೋಡು ಬತ್ತಿಪ್ಪಡೆ ಅಕಲ ಡ್ರೆಸ್ ಕೋಡ್ ಏನ್ ಚೆಪ್ಪಡೆ ಅಕಲ್ನ ವ್ಯವಸ್ಥೆ ಅಕಲ್ನ ತುಡಿತ ಎಂಚಿಂದು ನಮ್ಮ ಆಲೋಚನೆ ಮಲ್ಕೊಡು ಅಕಲ್ನ ತುಡಿತ ತುಳು ಭಾಷೆದ ಹಂಚಿಂದುಂಡು ತುಳು ಲಿಪಿತ ಹಂಚಿಂದುಂಡು ಐಕ್ಯ ಬೋರ್ಡ್ ಅಕಲ ನಮ್ಮ ಏಪಲ ಮಾನ್ಯತೆಗಳು ಏನಂದ್ರೆ ಮನಪೂರ್ವಕ ಪಣದುಂಡೆ ಐಕ್ಯ ಬೋರ್ಡ್ ಈ ಜವಣರ ನಿಕುಲು ಏತ್ತು ಸಂಘಟನೆ ಮಲ್ಪರೆ ತುಳು ಭಾಷೆದ ಬಗ್ಗೆ ಏತ್ತು ಬೆಣ್ಪರೆ ಎಂಕಲ್ಲ ಅವಧಿ ಏತ ಅವಧಿನ ಆತನಿಗೆ ಪರಿಪೂರ್ಣ ಸಹಕಾರ ಕೊರಪ ಅಂಡ ಒವೇ ರೀತಿಡ್ ಸಂವಿಧಾನ ವಿರೋಧಿ ಆಯ್ತಿನ ಎಂಕಲ ಅಕಾಡೆಮಿದ ಶಾಸನ ವಿರೋಧಿ ಆಯ್ತಿನ ವಿಚಾರಗಳಿಗೆ ಆ ರೀತಿಯ ಸಹಕಾರ ಮಲ್ಪರೆ ಆ ಪೂಜೆ ಪಡ್ಪನೆಲ್ಲ ಇತ್ತೆ ಸ್ಪಷ್ಟೀಕರಣ ಕೊರೊಂದು ಎಂಕಲು ನಿಖಲ್ನ ಮೂಲ ಮೀಟಿಂಗ್ ದೀವಂದೆ ಈ ಒಂದು ಕಾರ್ಯಕ್ರಮಗಳು ಚಾಲನೆ ಕೊಡ್ತಾ ಒಂದು ನಿಖಲ್ ಮಲ್ತಿನ ಕೆಲಸಕ್ಕೆ ಎಂಕಲು ಬರ್ತಾನೆ ಗೌರವ ಒಂದು ಅಕಾಡೆಮಿದ ಸದಸ್ಯರಿಗೆ ಕೊಡ್ತಾನೆ ಗೌರವಾನ್ವಿತ ಆಕಾಶ ರಾಜ್ಯರು ಪಾಪ ಏರ್ಪಡಿದ ಪಣದಲ್ಲಿ ಮೆತ್ತ ಬಗೆಟ ಜವಳಿಯರು ಮಸ್ತೆ ಬೆಡುತ್ತೇರೆ ಮಸ್ತೆ ಸಹಕಾರ ಕೊಡ್ತಾರೆ ನಮ್ಮೊಟ್ಟಿಗೆ ಬಾಲಿ ವರ್ಣದ ಕಡೀರ ತುಳುನಾಡದ ಚಾನಲ್ನ ಲೀಲಾಕ್ಷ ಕರ್ಕೇರು ಸದಸ್ಯರಾದ ನನ್ನ ನಿಖಿಲೆಗೆ ಆ ಬಗೆಟ್ ಒಂದು ವಿಶೇಷವಾದ ಚೆತ್ತನ ಒಂದು ಕಾರ್ಯಕ್ರಮ ನಮ್ಮ ಕುಡ್ಲಲ್ಲ ಮಲ್ಪರೆ ಅವಕಾಶ ಲಿಪಿದ ಬಗ್ಗೆ ಕಾರ್ಯಕ್ರಮ ಅಂತ ಅವಕಾಶ ಮಲ್ಪುಗ ಪಂಪನ ಪಾತ್ರ ಪಂಡೊಂದು ಈ ಕಾರ್ಯಕ್ರಮಕ್ಕೂ ನಿಖಲು ಬೈದರು ಆ ಸಂವಿಧಾನದ ನಿಖಲು ಬಿಡುಗಡೆ ಮಲ್ಪಿನ ಮಾತ್ರ ಮುಂದೇನೆ ಎಂಕಲು ಕುಲ್ಲನ ನೆಟ್ಟೆ ಅವಿನ ಗೋಡೆಗೆ ಅವನ ತಿಕ್ಕವ ಅವನೇ ಅನುಷ್ಠಾನ ಕಲ್ಪ ಅವ ನಿಖಲು ಮಲ್ಪಿನ ಕೆಲಸದಲ್ಲಿ ಮಲ್ಲ ಕೊಡುಗೆ ಕೊರಪ ನೀ ಕೊಡ್ತದೆ ಪಂಡೊಂದು ತುಳು ಲಿಪಿಟ್ಟು ಎಂಚ ಮಲ್ದೇರಿ ಕೆಂಡ ತುಳು ಲಿಪಿಟ್ಟು ಬರುತ್ತೇವೆ ಆಯ್ತಾ ಅರ್ಥ
ಕನ್ನಡ ಲಿಪಿಟ್ ತುಳು ಭಾಷೆಡ್ ಬರುತ್ತೆ ಕೂಡ ನಮಕ್ ಇಂಗ್ಲಿಷ್ ತುಳು ಲಿಪಿಟ್ ತುಳು ಲಿಪಿಟ್ ಬರುತ್ತೆ ತುಲೆ ಅರ್ಥ ಇರಬಾರದು ಇಂಗ್ಲಿಷ್ ತುಳು ಲಿಪಿಟ್ ಬರುತ್ತೆ ಐತೊಟ್ಟಿಗೆ ನಮ್ಮ ತುಳು ಲಿಪಿಟ್ ಬೇತೆ ಬೇತೆ ಹೊರಟು ನಂಗೆ ಸ್ಪಷ್ಟವಾದ ಕೊಡ್ತೇವೆ ಇಂಚಿತ್ತಿನ ಮಲ್ಲ ಕೆಲಸ ಮಂಕನಂಚಿತ್ತನ ಕೂಡ ಜೈ ತುಳುನಾಡು ಸಂಘಟನೆಗಳಿಗೆ ಬೆಂಗಳೂರು ತುಳುವಾಸ್ ಕೌನ್ಸಿಲ್ ದಕ್ಲಿಗೆ ಕೂಡ ಅಕಾಡೆಮಿ ಕೃತಜ್ಞತೆ ಸೊಲ್ಮೆ ಸಂದೇತ ಮಲ್ತೊಂದು ಇಂಚನೆ ತುಳುವಪ್ಪನ ಸೇವೆ ಮಲ್ಪುಲೆ ತುಳುನಾಡದ ದೈವ ದೇವರ ನಿಕ್ಲೆಗೆ ಪೊಟ್ಟೆಗೆ ಬಲ ಕೊರಡು ರಟ್ಟೆಗೆ ಪ್ರಾಣ ಕೊರಡು ನಿಕ್ಲೆ ಎನ್ನಿನ ಕೋಡಿ ಎತ್ತಾವಡೆ ಪಂಡಿನ ಪಾತ್ರೆ ಪಂಡೊಂದು ಎನ್ನ ಈ ಬುಡುಗಡೆದ ಪಾತ್ರೆ ಮುಗಿತರ ಮಲ್ತಂದ್ರೆ ಸ್ವಲ್ಪ